ಕೊಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೊಕ್ಕ ಸಂಪುಟ ನರಸಿಂಹ ಮಠಕ್ಲ ಸಂಬಂಧ ಉಂಡೊಂದು ಪಿರ ಓದಂಟ್ಗೆ ಹೋಯ್ತಿದ್ದೀರಿ. ಸ್ವಾಮೀಜಿಗೆ ಮರ್ಯಾದೆ ಕೊರ್ಪುನ ವಿಚಾರ ಪತ್ತೊಂದು ದೇವಸ್ಥಾನದ ಆಡಳಿತ ವಿಚಾರಡು ಮಠ ಕೈಪಾಡಿಯರ ಬಲ್ಲಿಂದ ಆಡಳಿತ ಮಂಡಳಿ ಬಂತು. ಸಂಪುಟ ನರಸಿಂಹ ಮಠ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವಿಚಾರಡು ಪಾಕಸರ್ತಿ ಕಾನೂನು ಹೋರಾಟ ನಡಪಾಂಡಲ ತೀರ್ಪು ಮಾತ್ರ ದೇವಸ್ಥಾನದ ಪರವಾದಿ ಬೈದಿಡು. ದೇವಸ್ಥಾನದ ಪೂಜೆ ವಿಧಿ ವಿಧಾನೋಳಿಡು ಮಠದ ಪಾಲು ಉಂಡೊಂದು ಇತ್ತೆ ಓದಂಟ್ಗೂ ಇತ್ತೀರು. ಮಠದ ಪರವಾದು ಪುನಕ್ಲು ಇಂಚಿನ ದುಂಬರಿಂದ ಆ ವ್ಯಕ್ತಿನ ಎದುರು ಕಾನೂನು ಹೋರಾಟ ಮಲ್ಪುನ ಜಾಗೃತೆ ಎಂದು ಪಂತಂಡು. ದೇವಸ್ಥಾನದ ಪುದರ್ಡು ಮಠ ಸೇರ್ನಂಚ ಪಾಕ ಕಡೆಟ್ ಸರ್ಪ ಸಂಸ್ಕಾರ ಪೂಜೆ ಮಲ್ಪ ಹೊಂದಿತ್ತಿನ ಬಗೆಟ್ ಮಾಧ್ಯಮ ನಡು ಬತ್ತ ನಡೆದ ಬೊಕ್ಕ ದೇವಸ್ಥಾನ ಈ ವಿಷಯನು ಗಂಭೀರವಾದುದೇ ತೊಂದುಂಡು.